ನನ್ನ ಅಕ್ಕ ರಾಜ್ಯ ರಾಜೇಶ್ವರ ಉಪವಂದ ಅಪ್ಪನ ಗಾಳಿಗೋಪುರ ಹನ್ನೈದ ಜಾಗ ಅಪ್ಪೆಡ ಚಲಪತ್ಯ ಅಂಕಕಾದಿಯ ಅಪ್ಪನ ಗಾಳಿಗೋಪುರ ಹನ್ನೈದ ಜಾಗಪತ್ತೊಂದು ನನ್ನ ಪೂರ್ವನಾಡದ ಕೃಷಿಯಾವ ಪಂಡ ನಾಲ್ಕಂಗಿದ ಅನುಮತಿಯೊಡು ಮಾಯದಿತ್ಯ ಒಂದು ಗಟ್ಟಿ ಕನ್ನಡ ಶಿವಪ್ಪ ನಾಯಕನ ತಾರದಂಡದ ಅರಸು ಚಕ್ರವರ್ತಿ ಯಾಲಕಾಲುಡು ಪತ್ತು ಸೇರ್ವರ ಪತ್ತೆ ಭೂಪತ್ತರ ಪತ್ತುದು ಪದ್ಮಾಚಿ ತಲೆಟು ಮಾಯ ಬರುವೆ ಆ ಪಿಂಚಿನ ತೇಲು ಕುಡಿತ ತೆಂಪಾದಿಗೂ ಬೇಪಂತನ ಮಹಿಮಯ ಶೇಷದಲ್ಲಿ ಬಜರ್ ಸೌಂಡ್ ಬರ್ಪುಂಡು ಕೈತಲ್ಲೇ. Hello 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 buzzer sound, buzzer sound ಬರ್ಪುಂಡು. ಬಜರ್ ಸೌಂಡ್ ಕ್ಲಿಯರ್ ಆಯ್ತಾ? ಸರಿಯಾ? ಇನ್ನೊಂದು ನೀಟ. ಎಂತ ಇದರಲ್ಲಿ ಬರ್ತದಾ? ಹ್ಞೂ, ನೆಕ್ಸ್ಟ್ ಅಲ್ಲ, ಅಲ್ಲಿ ಎ ಎಕ್ಸ್ ಅಲ್ಲಿ ಬರ್ತದೆ ನೋಡಿದ್ದು, ಒ ಬಿ ಎಸ್ ಅಲ್ಲಿ ಮ್ಯಾಟ್ರಿಕ್ಸ್ ಅಲ್ಲ, ಒ ಬಿ ಎಸ್ ಅಲ್ಲಿ ಬರ್ತದೆ ನೋಡಿದ್ದು ಸೌಂಡ್. ಹೌದು, ಸರಿ, ಸರಿ ಆಯ್ತಲ್ಲ? ಹೌದು, ಆ ಸೌಂಡ್ ಇತ್ತು. ಹಲೋ ತಿಮಿನಾಡಿ ನಿಕ್ಲ ಅಲ್ಲ ಮೂಲೆ ಕ್ಯಾಮರಾ ಬಂದುಂಟು ಯಾನು ಅಚ್ಚು ಆರ್ಚಿಕ ಇಲ್ಲುಂಡು ಇಲ್ಲುಂಡು ಇಲ್ಲ ಏತುರ್ತಾವೆ ಏತೇನ ಗಿಂಡೆಲ್ಲ ಇದಾವಲ್ಲ. ಕವಿತಾ ಪ್ರಸಾದ ಕೊಡಿ ಪ್ರಸಾದ. ಓ ನಿಮ್ದು ನಾನು ಕವಿತಾ ಕರೆದು ಕರೆದು ಅವ್ರು ದೂರ ಗೊತ್ತಿದ್ದು. ಒಂದು ಗಂಟೆ. ಇದೇಂಚಿ ಅಧ್ಯಕ್ಷ ಮದ್ದು ಜೆತ್ತ ತೂಪುನ ಬರ್ತದೆ ಅವೇ ಬುದ್ಧಿ ಮಾರ ಬೇರೆ ಎಲ್ಲ ಗೆನ್ಪೋ ಚೆನ್ನ ನಿಕ್ಲೇಕು ನಿಕ್ಲೇಕು ಸಾಲ ಎಲ್ಲ ಗೆನ್ಪೊಡ್ಚ ಅಂದ್ ಬೇರೆ ಜೆತ್ತ ಉಪ್ಪೇರು ಗೆನ್ಪೇರು ಅಂದ್ ಗೆನ್ಪುನಾಗ್ಲೇ ಹೆಂಗಲ್ಲ ತಾವು. ಬನ್ನಿ, ಇದೆ ಬನ್ನಿ, ಚಂದ್ರ ಸರ್. ಏನಂತ ತೊಂದರೆ ಆಗಿದೆ? ಬಿದ್ದಿಲ್ಲ ಬಿದ್ದಿಲ್ಲ ಕೊಡಿ. ಬರಲ್ಲ ಕದರ. ಒಳ್ಳೇದು ಒಳ್ಳೇದು. ಆತ್ಮೀಯ ಬಂದರೆ ಬ್ರಹ್ಮಶ್ರೀ ಮುಂಗೇರ ಮಹಾಕಾಳಿ ಪರಿವಾರ ದೇವನ ಕಾಲಾವಧಿ ದೇವೋತ್ಸವದ ಕೊಡಮತಾಯ ದೇವದ ನೇಮ ನಡೆದದ್ದು ತರತ್ತಪಟ್ಟುಡು ಕ್ರೀಡಾ ಕ್ಷೇತ್ರದ ಅದ್ಭುತವಾದ ಸಾಧನೆ ಬಂದಿನ ಪ್ರತಿಭಾವಂತ ವಿದ್ಯಾರ್ಥಿನಿ ಗಗನ್, ಗಣೇಶ್, ವೀಣಾ, ಆಕಾಶ್ ಅಂಚನೆ ಅಯ್ಯೋ ವರ್ಷದ ಮಿತ್ತಿ ಬ್ರಹ್ಮಶ್ರೀ ಮುಗೇರ ಮಹಾಕಾಳಿ ಪರಿವಾರ ಜೀವಂತಿದೆ ಸಾರ್ವಜನಿಕ ಶ್ರೀ ಮಹಾಕಾಳಿ ಭಜನಾ ಮಂದಿರದ ದೇವ ದೇವನ ಚಾಕಿರಿ ಮಂತದೆ ಅನುಭವ ದಿನ ಕೆ ಕಿಟ್ಟ ಮೇಲೆಲ್ಲ ಉದ್ಯೋಗ ಶಿಕ್ಷಕರಾದಿ ಧಾರ್ಮಿಕ ಕ್ಷೇತ್ರ ತನ್ನ ಎಲ್ಲ ಪ್ರಾಯೋಡಿ ತೊಡಗಿಸಬಂದು ಅವಿರತ ಜೋಗಲಿಗೆ ಹರಿನಾಮ ಸಂಕೀರ್ತನದ ಮೂಲಕ ತನ್ನ ಸೇವೆ ನಿರಂಜನ್ ಮೆಗಲಿಗೆಲ್ಲ ಮಹಾಕಾಳಿ ಬ್ರಹ್ಮಶ್ರೀ ಮುಗಿಯನ ಮಹಾಕಾಳಿ ದೇವಲ್ಲ ಈ ನೇಮದ ಚಾವಡಿ ಅಗಲಿಗೆ ಗೌರವದ ಗೌರವಾರ್ಪಣ ಕಾರ್ಯಕ್ರಮ ನಡೆಬರಲು ಅವಿಡದ ಬುಕ್ಕ ತಾಲೀಮು ಪ್ರದರ್ಶನ ಅವಿಡದ ಬುಕ್ಕ ಮಾಕಾಳಿ ಅಮ್ಮನ ನೇಮೋತ್ಸವ ನಡೆಬರಲು. ಅದೇ ರೀತಿ ಸಾರ್ವಜನಿಕ ಶ್ರೀ ಮಹಾಕಾಳಿ ಭಜನಾ ಮಂದಿರದ ಆಗಲೇಕು ಏನು ಸುತ್ತದ ಬಲಿ ಎಂಗಲೇಗ ಮುಪ್ಪತ್ತು ಮೂಜಿ ಕಲ್ಲು ಕಲ್ಲಟನ ಮೂಜಿ ಸುತ್ತದ ಬಲಿಟೆ ಆರು ಒಂಜಿ ರಾಜರು ಕಬಿಲೋ ಬಲಿಟೆ ಆರು. ಮಹಾಕಾಳಿ ಚಾಯದ ವ್ಯವಸ್ಥೆ ಎಲ್ಲ ಮಾಡ್ತದಂದು ಮಾತಾ ಭಗವದ್ ಭಕ್ತರ್ಲ ಚಾಯದ ಗೆದರೋಡು ಬಂದು ವಿನಂತಿ ಬರ್ತದಲ್ವ. Thank you. ಕ್ರೀಡಾ ಕ್ಷೇತ್ರದ ಅತ್ಯಂತ ಸಾಧನೆ ಮಲ್ತಿರುವ ಕ್ರೀಡಾ ಪಟುಗಳು ಪ್ರತಿಭಾವಂತ ವಿದ್ಯಾರ್ಥಿಗಳನ್ನ ಗಗನ್, ಗಣೇಶ್, ವೀಣಾ, ಆಕಾಶ್ ಅಂಚನೆ ನಿರಂಜನ್ ಧಾರ್ಮಿಕ ಕ್ಷೇತ್ರೋಡ್ಲ ತನ್ನ ಆ ಎಲ್ಲಿ ಪ್ರಾಯಣಿ ಧಾರ್ಮಿಕ ಕ್ಷೇತ್ರ ತೊಡಗಿಸಬಂದು ಹರಿನಾಮ ಸಂಕೀರ್ತನದ ಮೂಲಕ ತನ್ನ ಜೀವನದುದ್ದಕ್ಕೂ ಆ ಸೇವೆಯನ್ನು ಮಲ್ತಂದು ಅಧ್ಯಾಪಕ ವೃತ್ತಿಯುತ್ತಿಲ್ಲ ಧಾರ್ಮಿಕದ ಕಡೆಗೆ ಹೆಚ್ಚು ಮಹತ್ವಕನ್ನ ನಿರಂಜನ್ ಮಕ್ಕಳು ಕೌಂಟರ್ ದಾಡಿಗೆ ಬಂದೆ ವಿನಮ್ರವಾದ ವಿನಂತಿ ಬರ್ತಾರೆ. ನನ್ನಂತೆ ಪತ್ರುಡು ಸನ್ಮಾನ ಕಾರ್ಯಕ್ರಮದ ಬರೋಣ. ಸನ್ಮಾನ ಪಡೆಯ ಪನಂಚಿನ ಗಣೇಶ್, ಗಗನ್, ವೀಣಾ, ಆಕಾಶ್, ನಿರಂಜನ್ ಸೇವಾ ಕೌಂಟರ್ದ ಅಡಿಗೆ ಬರಡು ಬಂದು ವಿನಂತಿ ಪಡ್ತೇವೆ. ನಲವತ್ತೆ ಪರ್ತುಡೆ ಸನ್ಮಾನ ಕಾರ್ಯಕ್ರಮ ನಡಬರಡು. ಆತ್ಮೀಯ ಬಂಧುರೇ, ಬ್ರಹ್ಮಶ್ರೀ ಬಗ್ಗೆ ನಮ್ಮ ಪರಿವಾರ ಜೀವಲ್ಲ ಈ ಪವಿತ್ರವಾದ ಜನ ಪುಣ್ಯ ಮಂಡಳೆ ನಮ್ಮ ಊರುಡು ಪುಟ್ಟದು. ಇಲ್ಲಿ ವಿದ್ಯಾ ಕೇಂದ್ರ ವಿದ್ಯುತ್ ಕಲ್ಪನೆ ಬರ್ತಡೆ ತನ್ನ ಕ್ರೀಡೆಗಳ ಮಹತ್ವವನ್ನು ಕೊರೊಂದು ಕ್ರೀಡೆದ ಒಟ್ಟಿಗೂ ವಿದ್ಯೆ ವಿದ್ಯೆದೊಟ್ಟಿಗೂ ಕ್ರೀಡೆ ಪನ್ಪರಂಚಿನ ಮಲ್ಲ ಆ ಒಂಜಿ ಇನಿ ನಮ್ಮ ಊರಿಗೆ ಪುಗರ್ತೆರೆ ಗಣತಿನಂಚಿನ ನಾಲ್ ಜೋಕುಲು ಕ್ರೀಡಾ ಕ್ಷೇತ್ರಡು ಅದ್ಭುತ ಸಾಧನೆ ಮಲ್ತಿನಗಳಿಗೆ ಇನಿ ಆ ನೆಂಪುದ ಒಂಜಿ ಈ ಮಣ್ಣಿಡ್ಲ ಅಗ್ಲಿ ಒಂಜಿ ಗೌರವಾರ್ಪಣೆ ಕೊರಡು ಪನ್ಪರಂಚಿನ ಭಾವನೆ ಈ ಒಂದು ಗೌರವಾರ್ಪಣಾ ಕಾರ್ಯಕ್ರಮ ಇತ್ತೆ ನಡೆಬರುಂಡು. ಅಚ್ಚಿನೆ 50 ವರ್ಷದಲ್ಲ ಮಿತ್ತೆ ಧಾರ್ಮಿಕ ಕ್ಷೇತ್ರಕ್ಕೆ ತೊಡಗಿಸ ಒಂದು ತನ್ನ ಅಸ್ತರ್ವ ಸೇವೆನೆ ದೈವ ದೇವರಿಗೆ ಸಮರ್ಪಣೆ ಬರ್ತಿನ ನಮ್ಮ ಹಿರಿಯ ವ್ಯಕ್ತಿ ಕೆ ಕಿಟ್ಟ ಬೇರೆಲ್ಲ ಈ ಪರ್ತುಡು ಅರ್ಲ ಮುಂಜಿ ಸನ್ಮಾನ ಮಲ್ಪಡು ಪಂಪರಂಚಿನ ಸಮಿತಿದಕ್ಕೆಲ್ಲ ಮುಂಜಿ ನಿರ್ಧಾರದ ರಕನೆ ಎಲ್ಲ ಪ್ರಾಯಣೆ ಧಾರ್ಮಿಕ ಕ್ಷೇತ್ರಕ್ಕೂ ತನ್ನ ಆ ಕೈ ಜೋಡಣೆ ಮಲ್ತಂದು ಶಾಲೆಯ ಅಧ್ಯಾಪಕರಾದಿ ಜೋಕರಿಗೆ ವಿದ್ಯಾದಾನ ಮಲ್ಪರಂಚಿನ ಪರ್ತುಡೆ ಹರಿನಾಮ ಸಂಕೀರ್ತನದ ಮೂಲಕ ತೊಡಗಿಸ ಬಂದು ಇನಿ ಅವಿದ್ಯ ಜೋಕಲಿಗೆಲ್ಲ ಹರಿನಾಮ ಸಂಕೀರ್ತನೆ ಕಲ್ಪಾದೆ ಗೊತ್ತಿನ ಎಲ್ಲ ಪ್ರಾಯಣೆ ಮಲ್ಲ ಸಾಧನೆ ಮಲ್ತರಂಚಿನ ನಮ್ಮ ಊರಿದ ಒಂಜಿ ಧಾರ್ಮಿಕರು ಪ್ರತಿಭಾವಂತ ಹರಿನಾಮ ಸಂಕೀರ್ತನೆ ಮಲ್ತರಂಚಿನ ನಿರಂಜನ್ ಮಿಕಲೆ ಎದುರು ಚಾವಡಿಡೆ ಆಸನದ ವ್ಯವಸ್ಥೆ ಬಂದಿದ್ದ ಅಂಜನ ಆಸನ ಸ್ವೀಕಾರ ಮಲ್ಪಡುವಂತ ಬಂದೆ ಸುರುಕಾದ ಮಾಂತರೆಲ್ಲ ಉಡಲ್ ದಿಂಜಿನ ಬೊಕ್ಕೆಡೆ ಈ ಧರ್ಮ ಚಾವಡಿಡೆ ಅಗಣಿಯಾನ ಎದುಕೊನವೆ. ಆತ್ಮೀಯ ಬಂದಲೆ 50 ವರ್ಷದಲ್ಲ ಮಿತ್ತೆ ಬ್ರಹ್ಮಶ್ರೀ ಮುಗಿಯನ ಮಹಾಕಾಳಿ ದೇವಲ್ಲ ಸ್ಥಾನ ಅಂಚನೆ ಸಾರ್ವಜನಿಕ ಮಹಾಕಾಳಿ ಭಜನಾ ಮಂದಿರ ತನ್ನ ಧಾರ್ಮಿಕ ಕಾರ್ಯ ಒಂದು ಜಾತಿ ಮತ ಭೇದ ಕೀಳು ಮೇಲು ಪಂಪರ ಭಾವನೆ ಒಂದೇ ಸಮಸ್ತ ಧರ್ಮಕ್ಕೋಸ್ಕರ ತನ್ನ ತ್ಯಾಗ ಮಂತನ ತ್ಯಾಗ ಮೂರ್ತಿ ಕೆ ಕಿಟ್ಟ. ಇನಿ ಈ ನಮ್ಮ ವಾರ್ಷಿಕ ನೇಮೋತ್ಸವದ ಬರ್ತಡು ಆರೆಲ್ಲ ಒಂಜಿ ಈ ಚಾವಡಿ ಗೌರವದ ಗೌರವಾರ್ಪಣೆ ಕೊರೆಯೋದಕ್ಕೋಸ್ಕರ ಶಿವಕೃಪಾ ಅಜ್ಜಿನಿ ಮೋಹನ್ ಶೆಟ್ಟಿ ಅವರಿಗೆ ಗೌರವಾರ್ಪಣೆ ಮಲ್ಪಡೆ ಬಂದೆ ಸುರುಕಾದೆ ಅಗ್ಲಂಜಾನೆ ಕೇನನ್ವೆ ಅಂಜಲಿ ಸನ್ಮಾನ ಕಾರ್ಯಕ್ರಮದಲ್ಲಿ ಸ್ವಾಗತ ಮಾಡ್ತಾರೆ. ಕೃಷ್ಣ ಶಿವಕೃಪ ಬಂದರೆ ಸಾಲ ಬಂದಿದ್ದೆ ಅಲ್ಲಿ ಗೌರವ ಮೋಹನ್ ಶೆಟ್ಟಿ ಬಂದ ವಿನಂತಿ ಬರ್ತಾನೆ. ಅಂಜನೆ ಬಂದಲೆ ಧಾರ್ಮಿಕ ಕ್ಷೇತ್ರ ತನ್ನ ಕಾಲದಿ ಒಂದು ದುರ್ಗಪ್ಪ ಅಂಬೇರಡ ಹಾರ್ಮೋನಿಯಂ ಕಲ್ತದೆ. ಇದೇ ರಾಮಭಂಟೆ ಹನುಮಾನಾಡ ಹನುಮಾನ್ ಸೇವಕೆ ನಿರಂಜನ್. ಅಜ್ಜಿಗೆ ಕಲ್ಪನಂದಿನ ಪರ್ತುಡೆ ತನ್ನ ಕ್ರೀಡಾ ಕ್ಷೇತ್ರಗಳ ಅದ್ಭುತವಾದ ಆಕರ್ಷಣೆ ಬಂದು ಕುಮಾರಿ ವೀಣಾ ಮೇಲೆ ಎಚ್ ಎಸ್ ಎಸ್ ಸಾಲಡೆ ಶಿಕ್ಷಣ ಮಲ್ಪನ ಪುರ್ತಡೆ ಕೇರಳ ರಾಜ್ಯದ ಪ್ರತಿನಿಧಿಯಾಗಿ ವೇಟ್ ಲಿಫ್ಟಿಂಗ್ ತನ್ನ ಮೂಜಿನ ಸ್ಥಾನ ಪಡೆದರು. ಅವರಿಗೆ ಅಭಿನಂದನೆಗಳು. ಬೆಳಗ್ಗೆ ಜಯಂತ ಮಂಟಪದ ವಂಚನೆ ಪುರುಷೋತ್ತಮ್ ಮೆಗಲೆ ಸಾಲಂಜನೆ ಫಲಪುಷ್ಪ ಕರೆದು ಎತ್ಕೊಂಡು ಬಂದಿಕೆ ನಡುವೆ ಆಕಾಶ್ ನಮ್ಮ ಊರುಡೆ ಪುಟ್ಟದು ಇಲ್ಲಿ ಆಕಾಶನ ಕ್ರೀಡೆ ಪೂರ್ತಿ ಹೆಚ್ಚಿನ ಪರಂಪರವ ನಮಕ್ ಗೊತ್ತಿಂಚಿನ ಅಲ್ಲ. ಇನ್ನು ಕೇರಳದ ಒಂಜಿ ಕ್ರೀಡಾಪಟುವಾದ ಪ್ರತಿನಿಧಿಯಾದ ಕೇರಳ ರಾಜ್ಯದ ಕ್ರೀಡಾ ಪಟುವಾದ ಐದು ಸ್ಪರ್ಧೆ ಮಾಡ್ತದೆ. ಇಲ್ಲಿ ರಾಷ್ಟ್ರೀಯ ಮಟ್ಟಕ್ಕೆ ಆಯ್ಕೆಯಾಗಿ ನಂತರ ಆಕಾಶ್ ಮೇಲೆಲ್ಲ ಕೃಷ್ಣಪ್ಪ ಮಾಸ್ಟರ್ ನಾರಾಯಣ ಸಾಲಂತೆ ಫಲಪುಷ್ಪ ಕರೆದು ಎದ್ಕೊಂಡು ಬಂದಾರಲ್ಲ ಕೇರಳದ. ಗಣೇಶ್ ಬೇರೆ ಜಾಲಿ ಕ್ಲಬ್ ಅಂಚನೆ ಕಬಡ್ಡಿಲ ಕೇರಳ ರಾಜ್ಯದ ಕ್ರೀಡಾ ಪಟುವಾದ ವಿದ್ಯಾರ್ಥಿಯಾದ ಕೇರಳದ ಪ್ರತಿನಿಧಿಯಾದ ಸದಸ್ಯಾದ ಆಯ್ಕೆಯ ಗಣೇಶ್ ಮೇರೆಗೆ ವಿಶ್ವೇಶ್ ನಾಯಕ್ ಅಂಚನೆ ರಾಮಕೃಷ್ಣ ಆಚಾರ್ಯ ಸಾಲಂತೆ ಫಲಪುಷ್ಪ ಕರೆದು ಎತ್ತುಗಳು ಬಂದ ಕೇರಳದ. ವಿಶ್ವನಾಥ್ ಶೆಟ್ಟಿ ಮಡಿವಾಲ್ ಪಾಲ್ ಗಗನ್ ಶಾರದಾ ವಿದ್ಯಾನಿಕೇತನ ಕರ್ನಾಟಕ ಶಾಲೆ ಕರ್ನಾಟಕ ರಾಜ್ಯದ್ದು ಇಲ್ಲಿ ರಾಷ್ಟ್ರೀಯ ಮಟ್ಟದ ತನ್ನ ಮೂಜಿನ ಸ್ಥಾನ ಪಡೆದ ಗಗನ್ ವಾಲಿಬಾಲ್ ಮ್ಯಾಚ್ ಮೂಜಿನ ಸ್ಥಾನ ಪಡೆದು ಕರ್ನಾಟಕ ರಾಜ್ಯಗಳ ಕೇರಳ ಮಂಡಳದ ಪುಟ್ಟದು ನಮ್ಮೂರು ಗಟ್ಟುಕು ಕರ್ನಾಟಕದ ರಾಜ್ಯಕ್ಕೆ ಪುಗರ್ತನೆ ಕಾಣುತ್ತೆ ಎಲ್ಲ ಪ್ರಾಯ ಮಲ್ಲ ಸಾಧನೆ ಮಾಡ್ತಾನೆ ಗಗನ್. ಗಗನ್ಗೆ ಮಧುಕುಮಾರ್ ಸಾಲಂತೀನಿ ಫಲಪುಷ್ಪ ಎದುಕೊಂಡು ಬಂದಾನೆ ಅನ್ನಡ ಕೇಳಲು. ಅಭಿನಂದನೆಗಳು. ನರಾತಿ ನಮ್ಮ ರಾಜ್ಯ ಮಂಡಗಳ ಕೀರ್ತಿದ ಪುದಾರ್ದ ಪತಾಕೆರಿ ಕನ್ನಡ ಬಂದು ದೈವ ದೇವರ ಬೇಡೊಂದು ಸನ್ಮಾನಿತರಿಗೆ ಅಭಿನಂದನೆ ಸಲ್ಲಿಸ ಹೊಂದಿದೆ. ಇದೇ ತಾಲೀಮು ಪ್ರದರ್ಶನ ಎರಡು ಅಬಿಡಿದ ಬುಕ್ಕ ಮಹಾಕಾಳಿ ದೈವದ ನೇಮೋತ್ಸವ ನಡೆಬರುಂಡು. ಇತ್ತೆ ಮಹಾಕಾಳಿ ಭಜನಾ ಮಂದಿರದ ಎದುರು ಸೇರ್ತಿ ಭಕ್ತರಿಗೆ ಛಾಯದ ವ್ಯವಸ್ಥೆ ಮಾಡ್ತದ ಅಂಚ ಮಾತೆಲ್ಲ ಚಾಲ ಸ್ವೀಕಾರ ಮಾಡ್ತೊಂದು ವಿನಂತಿ ಮಾಡ್ತಾರಲ್ಲ. ಇತ್ತೆ ನಮ್ಮ ನಿರೀಕ್ಷಿತ ಈ ಕ್ಷೇತ್ರದ ನಡಪನ ವರ್ಷದ ಇತ್ತೆ ನಮ್ಮ ಮಹಾಕಾಳಿ ದೈವದ ನೇಮೋತ್ಸವದ ಈ ಕೊಡಿಯಡಿತೆ ಯುವಕ ಬಳಗ ರಿಜಿಸ್ಟರ್ಡ್ ಬಡಾಜೆ ಮಾಧವ ಮೆರ್ನ ಶಿಷ್ಯ ವೃಂದರಲ್ಲಿದೆ ತಾಲೀಮು ಪ್ರದರ್ಶನ ಅವರನ್ನು. ಅದೇ ರೀತಿ ಯುವಕ ಬಳಗ ಬಡಾಜೆ ಗುರುಕುಲ ಮಾಧವ್ ಮೇರಿಗ್ಲ ನಿಗ್ಲ ಉಡದಿದ್ದೀರ ಮೊಗ್ಗಡಿ ಎದುಕೊಂದು ನಿಖಲ ಕಾರ್ಯಕ್ರಮನ ಪ್ರಾರಂಭ ಬರ್ಕೊಡೋದು ಈ ಮೂಲಕ ವಿನಂತಿ ಬರ್ತಾರಲ್ಲ. Thank you. Thank you. ಬ್ರಹ್ಮಶ್ರೀ ಬುಗ್ಗಿನ ಮಹಾಕಾಳಿ ಪರಿವಾರ ದೇವಲ್ಲ ಕಾಲಾವಧಿ ದೇವೋತ್ಸವದ ಈ ಪತ್ತಡು ತಾಲೀಮು ಪ್ರದರ್ಶನ ಆದಿ ನಲಂದೆ ಪತ್ತಡೆ ಅಪ್ಪೆ ಮಹಾಕಾಳಿನ ದೇವೋತ್ಸವ ನಡೆಪರುಂಡು ಕಂಡೆ ಅರಕೆ ಅರಿಕೆ ನಡೆಪೆರುಂಡು ಅವೇ ರೀತಿ ಅರಿಕೆಗೆ ಕುದರು ಕಲಿಯಲು ದಿಗಲೆ ಸೇವಾ ಕೊಂಡ್ರದಲ್ಪ ಕುದರು ನಂದವನ ಮಲ್ಪಡು. ಅವೇ ರೀತಿ ಕುದರು ಕೊಂಡಗಲೇ ಲೆಫ್ಟ್ನಾಗ ಮೂರು ಇಪ್ಪಡು ಎಲ್ಲೆ ರಾತ್ರಿ ಗುಡಿಗನ ನೇಮ ಅವಳದ ಬುಕ್ಕ ಅಣ್ಣಪ್ಪ ಪಂಜುರ್ಲಿ ದೈವದ ನೇಮ ಅವಳದ ಬುಕ್ಕ ಬ್ರಹ್ಮಶ್ರೀ ಬುಗೇರ ತಂಡಿಮಾಣಿಗೆ ದೈವದ ನೇಮಲ ನಡೆಪೆರುಂಡು. ಈ ಕಾರ್ಯಕ್ರಮಗಳ ಸಮಸ್ತ ಸದ್ಭಕ್ತರು ಕುಟುಂಬ ಸಮೇತ ಬರ್ತದೆ ದೇವರ ಈ ಪುಣ್ಯ ಕಾರ್ಯದ ಪಾಲ್ಪಡೆಯವರು ಬಂದೆ ನಿಗಡ ವಿನಂತಿ ಬಂದಲ್ವ. ನನ್ನಂತೆ ಪತ್ತೋಡೆ ಮಹಾಕಾಳಿನ ನೇಮೋತ್ಸವ ನಡೆದರು. ಅದೇ ರೀತಿ ಮಹಾಕಾಳಿ ಭಜನಾ ಮಂದಿರದ ಎದುರು ಛಾಯದ ವ್ಯವಸ್ಥೆ ಎಲ್ಲ ಉಂಟು. ಭಗವದ್ ಭಕ್ತರಿ ಐಲ ಸಿಂಗರೋಡು ಬಂದೆ ನಿಗಡ ಕೇಳುವೆ. ಹಲೋ ಗಮನಗಳು KL 14R 79 ಅಜಿಪ ಮುಂದೆತ ಒಂಜಿ ಕಿ ಸೇವಾ ಕೌಂಟರ್ ಉಂಡು. KL 14R 7960 ಕಾರ್ದ ಕಿ ಆಯ್ತಾ ತಿರವದ ಡೋರ್ ಇಟ್ಟಿದೆ. ಐನ ಕಣದ ಜೋಕುಲು ಸೇವಾ ಕೌಂಟರ್ ಕೊಡ್ತೇವೆ. ಆಯ್ತಾ ಮಾಲಿಕ ಇರ್ತೀರ ಆ ಕೀನೆ ಪತ್ತದ ಗೀತರೊಡನೆ ವಿನಂತಿ ಬರ್ತಲ್ವಾ. KL 14R 7960. ಆತ್ಮೀಯ ಭಗವದ್ಬಂಧುರೇ, ಬ್ರಹ್ಮಶ್ರೀ ಮುಖೇನ ಮಾಕಾಳಿ ಜೀವಸ್ಥಾನದ ನಮ್ಮ ಕಾಲಾವಧಿ ದೇವೋತ್ಸವದ ಇತ್ತೆ ಯೂಟ್ಯೂಬ್ ನೇರ ಪ್ರಸಾರ ಒಂದು ಧ್ವನಿ ಮಿಕಲ್ನ ಚಾನಲ್ ಅಂಜನೆ ನಿತ್ತ ಮರು ಪ್ರಸಾರ 2 ದಿನಟೆ ಧ್ವನಿ ಮೀಡಿಯಾ ಚಾನಲ್ ನಂಬರ್ 45 ಮರು ಪ್ರಸಾರ ಆಗಿರೋದು. ನಿಖಲೆ 2 ದಿನ ಕರೀದಿ ಇನಿ ತೂತಿನಂಚಿನ ಆ ಜೀವಲ್ಲ ಮಾತಾ ಕಾರ್ಯಕ್ರಮ ಅಲ್ಲ ನಿಗಳಿಗೆ ಇಲ್ಲಲ್ಲಿ ಕೊಳ್ಳುವುದು ತೂವಲೆ ಅಂಜಾದೆ ಅಗಲೆ ಮಾತನಾಡಲ್ಲ ಐನೆ ನಮ್ಮ ಟಿವಿ ತೋಡು ಬಂದು ಅಗಲೆ ವಿನಂತಿ ಮಾಡ್ತೇವೆ. 2 ಗಂಟೆ ಕಾಲೇಜ್ ಹಾಗೇನೆ. Thank Thank you. ಅಲ್ಪ ಮುಗಿಲು ಬಗ ಧ್ವನಿತ ರಂಜು ಧ್ವನಿತಾರೆ ಬರೋ ಛಾಯಾ ಕಾಪಿ ಬಲಿ ಬೆಂಚುಂಡೆ ಅದು ಅದು ಅದು